ಫುಲ್ ಬಚ್ಚಂಡು ಈ ಕಬ್ಬು ತಿನ್ನೋಡು ನೆಂಗಿಲ್ಲಡೆ ಆತೀನಿ ಕಬ್ಬು ಆಗಿರಿಡಿ ಹಲೋ हेलो गाइस Don't forget to subscribe. गाइस इनी सैटरडे भैया आज मुक्कालांड इंकल अक्कन इल्लड बूत गण दोडमन मग्गलन इल्लड बूत लोलक्षकन इल्लड सिद्धकट्टे संग बिट्टु अल्प अंच पोंदिल्ल रिक्षा पंत अंच रिक्षादडे मुट्टप नड्तोंद पोयिंद ನಂಗೆ ಗೊತ್ತಾ ಕಲ್ತಿ ಆರೆಂಜ್ ಸೋರಲ ಟೇಸ್ಟ್ ಬಂದಿಚ್ಚಂಡ ಅಂಚ ಬೆಟ್ಟೊಂದು ಗಂಟುತ್ತೊಂಡೆ ತೂಕ ಟೇಸ್ಟ್ ನನ್ನ ತೂಕ ಎಂಚೊಂದು ಆನೆಕ್ ಪೀಸ್ ನಾರ್ಮಲ್ ಆರೆಂಜ್ ಜ್ಯೂಸ್ ತಿಳ್ಕೊಂಡ ಮತ್ತೆ ಪೀಸಸ್ ಅಂಗಡಿ ಆತ ಗೈಸ್ ಎಂಗ್ಲು ಫೈನಲ್ ಈಡೆ ಬತ್ತ ಐತ ಗಂಟೆ 8:10 ಅಂದು ದೂರ ತೋಜೊಂದುಂಡತೆ ಅವು ಕೊರಗಜನ ಕಟ್ಟೆ ಮುಲ್ಪ ಕೊರಗಜ್ಜ ಬೊಕ್ಕ ಮಂತ್ರ ದೈವತೆ ರೆಡ್ಡು ದೈವದ ಭೂತವೇನೆ ಇಂಕ್ಲೆ ಇಲ್ಲಾರ್ದು ಇಡೆ ಮುಟ್ಟ 1 ಗಂಟೆ ಬೋಡಾಂಡೆ ರಿಕ್ಷಾಡು ಸಂಗ ಬೆಟ್ಟು ಇನ್ನು ಮಲ್ಪ ಕೈಮಿ ಗಿರ್ಚ ತಿನ್ನ ಬಲಸಿ ಕೊರಗಜ್ಜನ ಕಟ್ಟೆ ಹಾಯ್ ಕೂಲಿ ಸರಿಗೆ ಆನಿ ಬಾಲ ತೊಟ್ಟಿಲ್ಲ ವಿಡಿಯೋ ಪಾರ್ದು ಸುಜ್ಜಾನೆ ಬಂದು ಅವೇ ಬಾಲಲ್ಲಿ ಹಾಯ್ ಆಯಂತು ಲಡ್ಡು ಬದುಕುಲ್ದೆ ಪ್ರಿಯಾನು ಪಾಪ ಅದು ತಿಂದ್ರಲ್ಲ ಗೊತ್ತು ಜಾನ್ ಗೈಸ್ ಎಂಕ್ಲ ಭೂತಪುರ ಮಗ್ಗಿಂಡು ಇಲ್ಲ ಪಿದಡಿ ಆರೆ ಕೊಲ್ಲು ದಾದ ಪಿದರಲ್ಲ ಹಾಯ್ ಗಾಯ್ಸ್ ಇತ್ತ ಗಂಟೆ 11 ಗಂಟೆ ಅವ್ನು ಬರ್ತಾನೆ 5 ನಿಮಿಷ ಉಂಡು ದಾನ 11 ಗಂಟೆಗೆ ಇದು ಪೊಡ್ತಾಂಡು ಪಂಡ ಎಂಕಲ್ ಅಲ್ಪ ಸಿದ್ಧಕಟ್ಟೆ ಸಂಘ ಬಿಟ್ಟು ಅಲ್ಪ ಅಕ್ಕನಿಲ್ಲ ಅಂಚ ಅಲ್ಪ ಸಾಧಾರಣ ರಿಕ್ಷಾದ 1 ಗಂಟೆ ಜಾಸ್ತಿ ಜರ್ನಿ ಉಂಟು ಅಂಚ ನನ್ನ ಎಲ್ಲ ತಿಕ್ಕ ಜಪ್ಪುನಿ ನಿದ್ರೆ ಬರೋ ಜೋರು. ಹಾಯ್ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಈಗಲ ಆಯ್ತಾ ಬಲ್ಪ್ ಲಕ್ಕದು ಪೂರ ಆಲ್ಮೋಸ್ಟ್ ಪೂರ ಬೇಲೆ ಅಂಡ್ ನಾನು ಒಂಜಿ ಜಾಲ ಅಡಿಪಾರ ಮಾತ್ರ ಬಾಕಿ ಪಕ್ಕ ಜಾಲ ಅಡಿತು ತಿಂಡಿ ತಿನ್ನೋಡು ಗಂಟೆ ತಾನು ಪಂಡ 1 ಗಂಟೆಗೆ 10 ನಿಮಿಷ ಇಪ್ಪುನ
ಜಾಲ ಅಡಿಪುಕ ಹಲೋ ಫುಲ್ಲು ಬಚ್ಚಂಡು ಅಪ್ಪೆದ ಜಾಲ ಉಂಡು ನಾನು ಇಪ್ಪೆದ ಜಾಲ ಉಂಡು ಅಡಿಪು ಹೊಡಿತಾರ ಅಪ್ಪನಪ್ಪ ಪುರಡ್ ಅಂಚಿದಲಾಂಡು ಇಂಚಿದ ಈ ಜಾಲಾಂಡು ನಾನು ಮುಲ್ಪೊಂಜಿ ಜಾಲು ಉಂಡು ಇದು ಅಡಿಪುಜಿ ಸಾಕಂಡು ನಾನು ಎಲ್ಲ ಅಂಚಂಡೆ ಅಡಿಪುನ ಗೈಸ್ ಅಡಿದು ಪುರ ಅಂಡು ಬೇಲೆ ಬಲ್ಪದ ಬೇಲೆ ಮುಗ್ಗಿಂಡು ನನ್ನ ಜೋರು ಬಡ ಒಂದುಂಡು ತಿಂಡಿ ತಿನ್ನೋಡು ಫ್ರೆಶ್ ಅಪ್ ಆವಡು ನಾನು ತಿಂಡಿ ತಿಕ್ಕೊನಿಕ್ಲಿ ತಿಂಡಿ ದಾದ ಪನ್ಪೆ ಉಂಟು ಹಾಯ್ ಗಾಯ್ಸ್ ಇತ್ತ ಗಂಟೆ ಒರ್ಮರ ಅಂಡ್ ಬೇಲೆ ಪೂರ ಅಂಡ್ ಫ್ರೆಶ್ ಅಪ್ ಆಯ ಇದು ಜೋರು ಬಡ ಒಂದುಂಟು ಬಂಜಿದ ಪುರಿ ಪುರ ಸಹ ಇದ್ದು ನಾಂದು ಇದು ತಿಂಡಿ ತಿನ್ಕ ಅದಾದ ತಿಂಡಿ ಪನ್ಪೆ ಬಲೆ ಗೈಸ್ ತುಳು ಎಂಕ್ಲೆಂದು ಇನ್ನು ಬಾರದಿರದ ಗಟ್ಟಿ ಗೈಸ್ ಎಂಚಲ ತಿಂಡ್ರೆ ಕುಲ್ಲಿ ಅವು ಆಯ್ತಕ ಒಂದು ಇರದೆಪ್ಪುಲನೆ ಮಲ್ಲ ಚಾಲೆಂಜ್ ದೇ ಬಾರದಿರದ ಗಟ್ಟಿ ಬೊಕ್ಕ ಒಂಗೆಲ್ ಮೀನ್ದೆ ಸಾರು ಇವ್ರು ಬಡ ಒಂದುಂಡು ಇಂತ ತಿನ್ಕ ರಪ್ಪ ತಿಂಡಿ ತಿಂದ ಆಯ್ಬೇಕಂದೆ ಈ ಕಬ್ಬು ತಿನ್ನೋಡು ನಿಲ್ಲಡೆ ಆತೀನಿ ಕಬ್ಬು ಎಂಚಾತು ತುಕ್ಕ ಟೇಸ್ಟ್ ತಿಂಡಿ ತೂಕ ಎಂಚಾತು ಪನ್ಪೆ ಹಾಯ್ ಗಾಯ್ಸ್ ಇತ್ತ ಗಂಟೆ ಐನರ ಅಂಡ್ ಮೀದ್ ಪುರ ಅಂಡ್ ದಾದ ಪಂಡ ಕೈತರಿಲಡೊಂದು ಪೂಜೆ ಉಂಡು ಅವು ಆನರ ಕಿಯಾನ್ಸ್ ಬೇಬಿ ಬರ್ಡ್ ಸೆಲೆಬ್ರೇಷನ್ ಇತ್ತಿನತೆ ಅಕ್ನಿಲ್ಲಡೆ ಪೂಜೆ ಇನಿ ಸತ್ಯನಾರಾಯಣ ಪೂಜೆ ಅಂಚ ಪೋರು ಉಂಟು ಅಂಚ ಬೇಗ ಮೀನಿ ಓಸಕ್ಕೆ ಗೈಸ್ ಎಂಕ್ಲೆಗಿನಿ ಬಯ್ಯದ ತಿಂಡಿ ಇಂದು ಮ್ಯಾಗಿ ಮನ್ಪರ ದೀತ ಬಯ್ಯೊಂದುಂಡು ನಾನು ಮ್ಯಾಗಿ ತಿನ್ಕ ಬಲೆ ಮ್ಯಾಗಿ ರೆಡಿ ಅಂಡು ಹಾಯ್ ಗೈಸ್ ಎಂಕ್ಲಿಗೆ ಪಿದಡಿತ ಗಂಟೆ 7 ಆಂಡು ಜೇಲ್ ಕಾಲ ನಾ ಮುಲ್ಪಡ ಪೋಪುನ ಅಂತ ಕತ್ತಲ್ಲ ಒಂದು ಬರ್ತದೆ ಬಣ್ಣ ಮುಲ್ಪನ ನರ್ತೊಂದೆ ಪೋಪುನ ಒಂಜಿ 5 ನಿಮಿಷ 6 ನಿಮಿಷ ಸಾಧ್ಯ ಆತೆ ಇದು ಏಕನಲ್ಪದ ಹೊಸ ಸ್ಟ್ರೀಟ್ ಲೈಟ್ ಮುಲ್ಪ ಬೊಕೊಂಜಿ ಚೂರ್ದುಂಬು ಮೂಜಿ ಪಾಡ್ದು ರೊಟ್ಟು ನಟೀಚಿನ ಕತ್ತಲಿತ್ತನು ಒಂಥರ ಕಾಡತ್ತೆ ಇದು ಮೂಜಿ ಮಾರ್ಕೊಂಡು ಬೊಕ್ಕಲ್ಪ ಟೀಸಿಂಡು ಅಂಚದು ಪಾಡ್ದಂತೆ ಮುಲ್ಪನೆ ಗೈಸ್ ಅದು ಆಯ್ನಂದು ಮಾರ್ಕ್ ಉಂಡದ ನನ್ನಲ್ಲ
ಸುದಿನವೋ ಜಯ ಹರಿ ಎಂಬುವುದೇ ತಾರಾಬಲವು ಜಯ ಹರಿ ಎಂಬುವುದೇ ಹೂವ ಮೆಚ್ಚಿ ಮೂಡಿದ ತಾಯಿಗೆ ನಿತ್ಯ ಯೌವನ ರೂಪೆ ಭ್ರಮರಾಂಬೆಗೆ ನಿತ್ಯ ಯೌವನ ಹಾಯ್ ಗೈಸ್ ಎಂಕ್ಲ ಒನ್ನ ಸಾಂಗ್ ಇತ್ತ ಗಂಟೆ ಸಾಂಗ್ 10 ಗಂಟೆ ಅಂತ ಬರ್ತೀನಿ ಮೆಗ್ಗೆ ನಾಕು ಕೂಡ ಒನ್ನ ಸಾಂಗ್ ತಂದಿದ್ದಾರೆ ಅಂಚೆ ಎಂಕ್ಲು ತಾಕೊಂಡು ಬಾಬು ಕೊರ್ಲೆ ಅಕ್ಕ ಕೊರ್ಲೆ ಏನು ಬಾಬು ಅಕ್ಕನೇ ಬಾಕಿ ಇರ್ನೇ ಎನ್ನ ಥ್ಯಾಂಕ್ ಯು ಕರ್ಲೆ ಬಾಬು ಬೂರುಂಡು ಬಲೆ ತಾಗುಂಡು ಇರಗೆ ಬಲೆ ಕಾರಿಗೆ ತಾಗುಂಡು ಬಲೆ ಹಾಯ್ ಗಾಯ್ಸ್ ಇತ್ತ ಗಂಟೆ 10 ಅಂಡ್ ನನ್ನ ಜಪ್ಪುನ ಕೋಡಿಯ ಲೇಟ್ ಆತನ ಜಪ್ಪುನ 11 ಆತನ ಕೋಡಿಯ ಜಪ್ಪುನಾಗ ಇನ್ನಿತ ಈ ವ್ಲಾಗ್ ಇಡೆಗೆ ಏನು ಮಂತೊಂದಿಲ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪು ನನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪ ಮಾಡಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್